ಕರೆಂಟ್ ಉಂಡು ಕಡೆಯರ ಚಟ್ನಿ. ಐಟಪ್ಪಡಿ ಆಟಿಯ ಮೋಸದ ಮದ್ದು ಕರೆಕ್ಟ್ ಶೇರ್ ಅವನುಂಡು ಪಾಲ್ ಕಟ್ಟೊಂದುಲ್ಲೇರು ಕರೆಕ್ಟ್ ಮೆಜರ್ಮೆಂಟ್ ಇಡು. ಒಂದೊಂದು ಸ್ಪೂನ್ ಯಾವಿ ಎನ್ನು ಅದು ಬಿಡ್ಸು. ಹಾಯ್ ನಮಸ್ಕಾರ ಮಾತ್ರೆಗಳ ಗುಡ್ ಮಾರ್ನಿಂಗ್ ಮಾತ್ರೆಗಳ ಆಟಿ ಅಮ್ಮಸಿದ ಎಡ್ಡೆಪ್ಪುಲು. ಸೊ ಮರ್ದು ಪರಿಹಾರ ಮಾತಿರ್ಲ ದೇ ಯಾನಿತ್ಯ ಪರೊಂದುಲ್ಲೆ ಒಂಜಿ ತುಂಡು ಬೆಲ್ಲಲ ಪತ್ತೊಂದೆ ಕೈ ಪೆಂಡ ತಂಚ. ಸೊ ವರ್ಷ ಗೊರಾಂಡಲ ಒಂದೇನು ಪರೋಡು ಮಿಸ್ ಮನ್ಪೋಚಿ ಅಂಚ ಅದು ಯಾನ್ಲ ಇಲ್ಲಿ ತಿಕ್ಕಿನೆಟ್ಟು ಪರಿಯ ಇಜಂಟ್ ಇಜ್ಜಿ. ಸೊ ಎಂಕನ ಇಲ್ಲದ ಓನರ್ ಆಂಟಿ ಕೊರಿಯರು ಅಂತೆ ಲಾಸ್ಟ್ ಇಯರ್ಲ ಪಾಪ ಆರು ಕೊಡ್ತಿದ್ದೀರು ಅಂಚ ಈ ವರ್ಷ ಎಲ್ಲ ಕೊಡ್ತಿರ್ಲಿ ಪರೊಂದುಲ್ಲ. ಸೊ ಕೈಪೆ ಐಕ ಬೆಲ್ಲ ಎಲ್ಲ ತಿನ್ಕ ಬಂದು ರಪ್ಪ ಪರ್ಪಿನಿ ಬೆಲ್ಲ ತಿನ್ಪಿನಿ. ಸೊ ಮೌಲ್ಯ ಪುರ ಲಕ್ಕದ ಜಲಗಲಿಗೆ ಸ್ಕೂಲಿಗೂ ರಜೆ ತೆಗೆದದು. ಸೊ ಆ ಬರ್ಸ ಕಂಡಪಟ್ಟೆ ಬರ್ಸ ಆಟಿದ ಬರ್ಸ ಪೂರ ಎಂಚ ಬರೋಡು ಅಂಚನೆ ಬರೋದುಂಡು ಅಂಚ ಸ್ಕೂಲಿಗೂ ರಜೆ ಎಲ್ಲ ಕೊಡ್ತಿದ್ದು. ಎಕ್ಸಾಮ್ ಇತ್ತು ನೀನು ಲಾಸ್ಟ್ ಎಕ್ಸಾಮ್ ಇತ್ತು ಅಂಚ ನಾವೇನೆಲ್ಲೆ. ಸೊ ಲಕ್ಕದಿಚ್ಚಿ ಮರ್ದು ಪೋದು ಪದೊಂದು ಬತ್ತಿನ ಹಾಲು ಒಂಚೂರು ಪರ ಪಂಡ ಎಂಕ ಬೊರ್ಚಿ ಬಂದು ಜೈದನು ಮತ್ತೆ ಪರ್ಪ ಉಡು ನನ್ನ ಒಂತೆ ಲಕ್ಕಿ ಲಕ್ಕನೆ. ಮತ್ತು ತುಂಬ ಎನ್ನುಂಡು ಎಂಕ್ ಅಮ್ಮನಿಲ್ಲದ ತುಂಬುದ ಈ ಮರ್ದು ಪರಪಿನ ದಿನ ಇನಿತ ದಿನ ಆಟಿದ ಅಮ್ಮಸೆದ ದಿನ ಎಂಚಪ್ಪುಂಡು ಬಂಡ ನಮ್ಮ ಈ ಕಸಿನ್ನಗಳು ಮಾತೊಲ್ಲೆರದೆ ಅಣ್ಣನಗಳು ಬೆಂಗನ ಬೋರ ಕೈತಲ್ ಕೈತಲ್ಲಿ ಇಲ್ಲ ಮಾತಿರ್ನಲ್ಲ. ಸೊ ಎಂಗಳೇನೊಂಜಿ ಉಡ್ಡುದೀದು ಪರಪ ಒಂದಿತ್ತೇರು. ಸೊ ಮಿಸ್ ಮಂತೊಂದು ಲಂಚಿನ ದಿನ ಮಾತ ಎನ್ನುಡಿ ಪ್ರತಿ ವರ್ಷದಲ್ಲಿ ಎನ್ನುಡು. ಸೊ ಈ ಮರ್ದು ಪರಪಿನ ದಿನ ತನಿ ಉಂಡದು ಬಲ್ತೊಂದು ಪೋದು ಪರಪ ಹೊಂದಿತ್ತೇರು ಅವು ಒಂಜಿ ಜಾಲಿ ಹೊಂದಿತ್ತು ನಾ ಟೈಮು ದಾಗ ನಾವು ನಿಂಚೆ ಪನ್ಪಿನಂದು ಗೊತ್ತಾಪುಜಿ. ಸೊ ಪಲ್ತೊಂದು ಪತ್ತದು ಪರಪ ಅವನು ಪರೊಂದಿತ್ತು ಜನ ಅಮ್ಮ ಪೂರ ಅಪ್ಪ ಗಣ್ಣನಕುಲು ಪೂರ ಉಡುದಿದ್ದು ಪರಪ ಹೊಂದಿತ್ತೇರು. ಸೊ ಅಂಚ ಎನ್ನುಡಿ ಎಂಕ್ ಓಕೆ. ಇನ್ನು ಮೆಂತದ ಗಂಜಿ ಒಂಜಿ ಮನ್ಪೊಡೆ ಅಂತ ಒಂತೆ ಮೆಂತದ ಗಂಜಿ ಮಂತೆ ಬಕ್ಕ ಕೋಡೆ ಪತ್ರೊಡೆ ಮದು ಇಟ್ಟದ ಅಂಚ ಪತ್ರೊಡ್ಡೆ ಎಲ್ಲ ಉಂಡು ಒಂದು ಸ್ಪೆಷಲ್. ಸೊ ಪತ್ರೊಡ್ಡೆ ಸೋಪುಡು ಇಂಚೆ ಗಸಿ ಗಸಿ ಹಾಕೋದು. ಮೌಲ್ಯ ಒಂಜಿ ಮರ್ದ ಬರ್ಪಿನ ಒಂಜಿ ತೋಡಿತೆ ಮೌಲ್ಯ ಒಂಜಿ ಸ್ಪೂನ್ ತುಂಡ ಅಂದಾತೆ ಅತವೇನೊಂದು ಬುಲ್ಕ ಪರ್ದ ಬುಡ್ಪಿನ ಬುಡ್ದ ಪತ್ತಿದ ಕುಳ್ಳಿ ಅದೇ ದೂರು ರಪ್ಪ ಬಾಯಿಗೆ ಪಾಡು ಬಕ್ಕ ರಪ್ಪ ಬೆಲ್ಲ ತಿನ್ನು ಅಂಚೆಜ್ಜಿ ಅವೇನೆ ಪರ್ಪಿನಿ ಬೆಲ್ಲ ತಿನ್ಪಿನಿ. ಈ ಕೈಟ್ ಬೆಲ್ಲ ಪತ್ತೊಂದು ಆ ಕೈಟ್ ಪರ್ರಪ್ಪ ಒಂದೊಂದು ಏತ ಆಡ ಅವನಂತ ಬೇಗ ಇದ್ದಿದ್ದಿನ ಮಾಡ್ತಾರೆ ಅಲ್ಲಿ.
ಗೊತ್ತಿರು ಅಂತೆಲ್ಲ ತಗೊಳ್ಳು ಅಲ್ಲ ಕೋಳಿ ತಿನ್ನಿಯಾರಪ್ಪಡ ಮದಿನಂಜ ಮನಸ್ಸು ಐಕೆ ಪಪ್ಪ ಪೊನ್ನೆಟ್ಟು ಜಗ್ತ ಕಾಯಿ ಪೂಜಾತು ಒಂದೇ ಜಾಸ್ತಿ ನಾವು ಮಲ್ಪೇವೆ ಕಾಯಿಪೆಲ್ಲ ಖಾರ ಅಲ್ಲ ಗೊತ್ತುಂಟ ನಿಂಗೆ ಖಾರಪ್ಪೆರಲ್ಲಿ ಕಾಯಿಪೆಪ್ಪು ಜೋರು ಎಲ್ಲ ಅವನು ಮರದ ಕೆತ್ತೆ ಕನ್ಪುನು ಮರದಾನೆ ಅಯ್ನ ಗುದ್ದುದು ಕಡೆಪುನು ಆಯ್ದು ಬಕ್ಕ ಐಕ್ ಇಂಚಿನ ನಗರ ಬಾಡುವುದು ಬೆಳ್ಳುಳ್ಳಿ ಬುರ ಬಕ್ಕ ಬುಳ್ಳಿ ಕಲ್ಲನ್ನು ಬೆಚ್ಚ ಮಂತದನದ ಐಕ್ ಪಾಡುವರು ಚುಯಿ ಅಂದ್ ಅಡೆದು ಮರ್ದ ಹಾಕೋದು ಈಗ ಅಂತಿನದ ಬೋದು ಕಾಂಡೆ ಅಂದು ಅಂದ ಆರು ಲಂಚನೆ ಮಂತೀನಿ ಯಾನು ಕೆತ್ತೆ ಕಂಡ್ರೆ ಓಡೆ ಬೋಪಿನಿ ಅವು ನಮ್ಮ ಒಂದು ಸರಿ ಆಪುಜ ಗೊತ್ತಿನ ಕುಲೆ ಮನ್ಪೋಡು ನಾನು ಅವಲ ಬರುವಾದ ಉಪ್ಪು ಪಂಡ್ರೆ ಆಪುಜಿ ಸೇರೋಣ 4 ಗಂಟೆಗೆ ಬಂದು ಕೊಡು ಕೆಟ್ಟಕ್ಕಂಥದ್ದು ಸೊ ನಾನು ಇರ್ತದೆ ಅಂತ ನಿನ್ನದು ಮಲ್ಲಪ್ಪನ ಬದುಕೆ ತಯಾರಿ ನಾನು ಅಂತಿಲ್ಲ ಅಲ್ಪ ಮುಟ್ಟಾದ ಅವಲತ್ತು ಗುರುಬಾಡತ್ತು ಅವಜಾಗ ಮೆಂತದ ಗಂಜಿ ಸ್ಟೇಜ್ ಎನ್ನ ಪಟಕ್ ಚೂರು ತಿನ್ನಪಂತೆ ತಿನ್ಪಲ್ಲ ತೂಕ ಅಲ್ಲಿ ತಿನ್ಪುನೆ ಜಾಗಲ್ಲ ನಾ ಚೂರು ತಿನ್ನು ಒಂತೆಪ್ಪುನು ಒಂತೆ ಹಾಂ ತಿನ್ನೋಡು ಅವು ಪರ್ದು ಈಟವು ಮಸ್ತ್ ಇಂದ ತಿಂತೀನಿ ಹಾಂ ತಿನ್ನು ಓಕೆ ನಾನು ಒಂಜಿ ಮಧ್ಯಾಹ್ನದ ಇನ್ನು ದಾಲ ಕಜಿಪು ದಾಲ ಮಂದಿಜಿ ಕೋಡದ ಒಂಚೂರು ಕಜಿ ಪಿತ್ತ ಎಡ್ಡಿಜ್ಜಿ ಅದಕ್ಕೋಸ್ಕರ ಒಂಜಿ ರಪ್ಪ ಒಂಜಿ ಚಟ್ನಿ ಮನ್ಪಗ ಬಂದಿದ್ದು ಅವು ಪಂಡ ಕೋಡದ ಒಂದು ಲತ್ತನೆ ಬಿತ್ತಲ ಒಂದು ಲತ ಹೂ ಮೇರೆ ಪಪ್ಪಂಗಾಯಿ ಹಂಚದ ಕಜಿ ಮಧ್ಯಾಹ್ನದ ಒಂಜಿ ಸ್ಪೆಷಲ್ದ ಅದು ಗೊತ್ತಂಡೆ ಮನಸ್ಸಿಗೆ ಚಟ್ನಿ ಮನ್ಪಗ ಬಂದು ಕೊತ್ತಂಬರಿ ಸೊಪ್ಪುದ ಚಟ್ನಿ ಅಂಚ ನಮ್ಮ ಮೇಡಮ್ ಪೆರೆ ಒಂದುಲ್ಲೆ ತಾರೈ ಒಂಜಿ ದಪ್ಪ ಒಂಜಿ ಚಟ್ನಿ ಮನ್ಪಗ ಶೋಕಾಪು ಕೊತ್ತಂಬರಿ ಸೊಪ್ಪು ಚಟ್ನಿ ಕಜಿ ಪುಲ್ಲ ದಾಲ ಮಂಡಿದ್ದೀನಿ ಬೊಕ್ಕ ಬಯ್ಯ ಮಿನಿ ದಾದಂಡಲ ಬೇತದಲ್ಲ ತೂ ಮಲ್ಕೊಡು ಇಂದೆಯ ಕರೆಂಟ್ ಉಂಡು ಕಡೆಯಾರ ಚಟ್ನಿ ಕರೆಂಟ್ ಏಪ పోతుంది ఎంకుల మండడిజి యాన్ కరెంట్ ఇజ్జత ಬಂದು ಕಜಿಪುದ ಮನ್ಪುನ ಯಾನ್ ಅತ್ತೆ ಚಟ್ನಿ ಆವಂದಿ ನಿನ್ನಿ ಕಜಿ ಕರೆಂಟ್ ಇಜ್ಜತ ಕಡೆ ಬೇರೆ ಚಟ್ನಿ ಮನ್ಪುಗಂದು ಚಟ್ನಿಗಳ ಕರೆಂಟ್ ಬೋರ್ಡ್ ಅಂದು ಹೆಂಗಿತ್ತೆ ಗೊತ್ತಾಯ್ತು ಐಕೆ ಎಲ್ಲೇ ಕಡೆಪನ ಕಲ್ಲು ಬೋರ್ಡ್ ಅರ್ಜೆಂಟ್ಗೆ ಬೋರ್ಡ್ ಹಾಪುಡು ಎಮರ್ಜೆನ್ಸಿಗೆ ಮಾತ್ರ ಕಡೆಪನ ಕಲ್ಲು ನಮ್ಮ ಇಂಚ ಕೈಟ್ ಕಡೆಪತುಲು ಅವಂದು ನಡತ ಮಲ್ಲೇಜಿ ತೆತ್ತಿ ಆಮ್ಲೆಟ್ ಅನ್ಪುಗ ಅವು ಪಡ ಫ್ರಿಜ್ ಇರ್ದಿಲ್ಲ ಕರೆಂಟ್ ಇನಿ ಬರ ಅಂದು ಇನ್ನು ಏಪಲ್ ದೊಪ್ಪು ಆಯ್ತವ್ರ ಬುಧವಾರ ಬರ್ಸಿ ಯಾವ ಬೇರೆ ಚುಪ್ಪಿಲ್ಲ ಆಮ್ಲೆಟ್ ಅನ್ಪುಗ ಅವೇ ಪನ್ಪುನ್ ಕಜಿಪ್ಪು ಮನ್ಪೆರ ಅಂದೆ ಪೋಪುನ್ ಕರೆಂಟ್ ಇಜ್ಜದ ಕಜಿಪ್ ಮನ್ಪೆರ ಆಪು ಜತ ಪಂದಿ ಎನ್ನ ಒಂಜಿ ಕೆರೆಟ್ ಅವು ಮಂಡೆಡುಂಡು ಕುಡಂಜಿ ಕೆರೆಟ್ ಮೂಲು ಕಜಿಪ್ ಇಜ್ಜದ ಚಟ್ನಿ ಕಡೆಗೆ ಬಂದು ಮುಲ್ಪ ಚಟ್ನಿಗಳ ಕರೆಂಟ್ ಬೋರ್ಡ್ ಬಂದು ತರೇಟೆ ಇಜ್ಜಿ ಅಂಚ ಆತನು ಮಾರೆ ಸೊ ಅಂಚ ದಾಲನ್ ಪೆಲ್ಲ ತೆತ್ತಿ ಉಂಡು ತೆತ್ತಿ ಆಮ್ಲೆಟ್ ಮನ್ಪುಗ ತೆತ್ತಿ ಆಮ್ಲೆಟ್ಲ ಗಂಜಿಲ ಎಂಕಲೆ ಒಂಜಿ ಪಮ್ಯಕ್ಕನ ಇಲ್ಲಗ್ಲ ಪೋಯರಂಡು ಸೊ ಉಂಡು ದೈಬ ಕಡಿ ಪಿದಾಡುನು ಇಂಚನೆ ಪೋಪಿನಿ ಮೋಲು ಲಾಸ್ಟ್ ಟೈಮ್ ಯಾನಕನ ಇಲ್ಲಗ್ ಪೋದು ಪುನಃ ಗಲ್ಪ ಮಾತ್ರ ತಿರ್ಗುನ ಪುರ ವೀಡಿಯೋ ತುದಿತ್ತಲ್ಲ ಅದು ಅವು ಆಕನಲ್ಪ ಪುರ ಮಸ್ತ್ ಅವು ತೂದಿತ್ತಾರೆ ಲಾಸ್ಟ್ ಟೈಮ್ ನೇಚರ್ದ ಪುರ ಪಾಡ್ದಿತ್ತೆ ಸೂಪರ್ ಉಂಡು ಪ್ಲೇಸ್ ಅವೇನು ತೂದಿ ಏನಲ್ಲ ಲೆತನ್ ಪೋಲೆ ಅಂದ ಆನಿಡ್ ತಿಂಚ ಸ್ಟಾರ್ಟ್ ಆತನು ಸೊ ಯಾನ್ಲ ಎಲ್ಲೆ ಪೋಯಿ ನನ್ನವರ ಪೋಯಿ ಬಂದು ಪನು ಅಂತ ಇತ್ತೆ ಅಂಚ ಇನಿ ಮೊಲೆಗೆಲ್ಲ ಸ್ಕೂಲ್ಗೆ ರಜೆ ಆಯ್ತಾ ಅಂಚ ಪೋದು ಬರ್ಪ ಸೊ ಪೋಯಿ ತೂಕ ಇತ್ತು ಒಂಜಿ ರಪ್ಪ ಒಂಜಿ ಆಮ್ಲೆಟ್ ಮಂತದ್ದು ಉಂಡುದು ಬಿಟ್ಟೆಲ್ಲ ಲೆತನ್ ಪೋಡನೆ ನೀನು ಆಂಡ ಅಲ್ಲಿ ಮೌಲ್ಯ ದಿತ್ಯ
ಹುಷಾರಾಯಿನ ಹತ್ರ ತಲೆಗೆ ಒಂಚೂರು ತೆಮ್ಮ ಮಾತುಂಡು ಬೊರ್ಸಿ ಬರ್ಸಪ್ರ ಬತ್ತನ ಕೂಡ ಒಂಜಿ ರಗಲೆ ಅಂಚೆ ಯಾನ್ಲ ಪೋದು ಒಂಜಿ ಬರ್ಪಿನಿ ಬಗ್ಗೆ ಇನ್ನೊಂಜಿ ಕೊಡೆಲ್ಲ ಉಂಡು ಅವೆಲ್ಲ ಪತಂದು ಬರ್ಪೆ. ಸೊ ಓಕೆ ರಪ್ಪ ಒಂಜಿ ಆಮ್ಲೆಟ್ ಅಪ್ಪು ಅಪ್ಪಳು ಇರೆಗ ಆಮ್ಲೆಟ್ ಆವೆ ಎಗ್ಗಾವೆ ಇರೆಗ್ ಎಗ್ ಬೋಡೆ ಬಾಬಾಗೆ ಎಗ್ಗು ಉಂಡು ತುಪ್ಪಲೆ ಎಗ್ಗು ಉಂಡು ಎಗ್ ಉಂಡು ಎಗ್ I don't know. ಯಾವತ್ತ ಕಾಲ ಪಾಡ್ದಿತ್ತು ನನ್ನ ಹತ್ರ ಪಾಡ್ದಿದ್ದು ಬಾ ಆಮ್ಲೆಟ್ ಎಡ್ಡೆ ಹಾಕೊಂಡು ಓಕೆ ಇನ್ನಿತ ಸ್ಪೆಷಲ್ ಒಂದು ಗಂಜಿಗೆ ಆಮ್ಲೆಟ್. ಸೊ ಬರ್ಸಲ ಉಂಡು ಒಂಥರ ಕ್ಲೈಮೇಟ್ ಸೈಕ್ ಗಂಜಿ ಬೊಕ ಚಟ್ನಿ ಉಣಿಯರ ಸೋಕ ಹಾಪುಂಡು ಬನ್ನಂಜ ಚಟ್ನಿ ಕಡೆ ಕಂದಿನಿ ಅಮ್ಮ ಮುರಣಿ ಕಂದಿರದ ಬೇಪದಿನ ಕುಕ್ಕುಲ ನೀರಿಡು ಪಾರ್ದಿನ ಐತ ಚಟ್ನಿ ಮನ್ಪೊಡಂದಿನಿ ಬಟ್ ಕರೆಂಟ್ ಇಜ್ಜಿ. ಸೊ ಅಂಚದಿನಿ ಆಮ್ಲೆಟ್ ಇಟ್ಟು ಸುಧಾರಿಸಿನಿ. ಓಕೆ ನಾನು ಒನಸಾದಿ ಎಂಕುಲು ಎನ್ನ ಅಕ್ಕನಿಲ್ಲಾಗ ಕಸಿನ್ ಅಕ್ಕನಿಲ್ಲಾಗ ಪೋಂದುಲ್ಲ. ಸೊ ಅಲ್ಪದ ವೀಡಿಯೋ ನಾನು ನೆಕ್ಸ್ಟ್ ಪಾರ್ಟ್ ಪಾಡುವೆ ಪಂಡ ವೀಡಿಯೋ ಲೆಂತ್ ಆಪುಣತ ಇದಕ್ಕೋಸ್ಕರ ಯಾನು ನೆಕ್ಸ್ಟ್ ವ್ಲಾಗ್ ಕಂಟಿನ್ಯೂ ಮನ್ಪುವೆನು. ಓಕೆ ಇನ್ನಿತ ವೀಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪುಲೆ ಮಾತಿರೆಗ್ಲ ನಾನು ಆಟಿ ಅಮ್ಮಸಿದ ಎಡ್ಡೆ ಪೂಲು. ಬಾಯ್ ಬಾಯ್.